ಲಾಕ್ ಎತ್ತದಿಲ್ಲ ಮೊಬೈಲ್ ಸರಿಯಾಪ ಏತ ಏತ ಇಲ್ಲ ಅಲ್ದವ ದಾಂಪತ್ಯ ಜೀವನ ಹಾಳ ಒಂದು ಮುರುಡಂಜಿ ಇಲ್ಲ ಅಲ್ಲ ಪಾಪ ಕಂಡ ನಿಮ್ಮಿಯರ ಪೋಯರು ಟೀಪಾ ಹಿಡಿದು ದೀತೇರು ಒಯ್ನು ಮೊಬೈಲ್ ಮೊಬೈಲ್ ಟೀಪಾ ಹಿಡ್ದು ದೀತೇರು ಮೀಯರ ಪೋಯರು ಲಾಕ್ ಪೆರ ನೆಂಪಿ ಅವು ಮಣಿಪಂದೆಗಳುಂಡ ಬೊಡಿ ದಿವತ್ತೇರು ಟೀಪಾಯ್ದ ಕೈತಲ್ ಕುಳ್ಳಿಯರು ಐಟ್ರು ಸುರುವಾಂಡು ಟೈಂಕ್ ಟುಂಕ್ ಟೈಂಕ್ ಯಾಕೆ ಪುಟ್ಟ ರಿಪ್ಲೈ ಇಲ್ಲ ಕೋಪನಾ ಅರೆಗಾಲಡಲ್ಲ ಬಚ್ಚಂಗಾಯಿ ಸರಿ ಮರಿಯಲಡ ಬಚ್ಚಂಗಾಯಿಂದ ಕಡ ಬುಡ್ಬೇರ ದೇವರಿಗೆ ನಾನು ಮಾಡಿದ ತಪ್ಪಾದ್ರೂ ಏನು ಮುಸುಂಟು ನಂಚ ಇಂಚ ತಿರ್ಗಾತ ಇತ್ತೆ ಬುಕ್ಕ ಚಿತ್ರಡೊಂಜೆಡ್ಡೆ ವಿಷಯ ರಗಳೆ ಯಾನ್ ಆಸ್ಪತ್ರೆಗೆ ಅಡ್ಮಿಟ್ ಆತ ಅಂದ್ಕೊಂಡ ಫೋನ್ ಮಲ್ತದೆ ಇಂಚ ಅಜ್ಜಿ ನನ್ನ ಡಿಸ್ಚಾರ್ಜ್ ಆಪಿ ಗಡಿಬಿ ಅಂಚಾದ ಚಿತ್ರೊಳೆಡೆ ಪೂರ ಪೋಪು ಒಂತೆ ಸಮಯ ಸುದ್ದಿ ಐಕೆ ಬಾರಿ ಶುರುವಾಣ ಈ ಆಂಜೋಗ ಪಾಪ ಸಂಗತಿ ಗೊತ್ತಿ ಈ ಜನ ದುಂಬು ಬತ್ತನ ಮೆಸೇಜ್ ದಾನ್ನ ಬಾರಿ ಎಡ್ಡೆ ಮೆಸೇಜ್ ಅದಿ ಆ ದುಂಬು ಬತ್ತನ ಮೆಸೇಜ್ ತಂದು ಫುಲ್ ಶವರ್ ದೀದು ಮೀ ಒಂದುಂಡು ಎಲ್ಲಿರುವೆ ಮನವ ಕಾಡುವ ರೂಪಸಿಯೇ ಬಯಕೆಯ ಬಳ್ಳಿಯ ಬಯಕೆಯ ಬಳ್ಳಿಯ ಲಲಲಲ ನೀನು ಎಲ್ಲಿರುವೆ ಈ ಜನಕ್ಕೆ ಬೆಂದ್ರದ ಪಿದಾಯಿ ಬಳ್ಳಿ ರೆಡಿ ಆತನೊಂದು ಸಂಗತಿ ಇತ್ತು ಮಂಡ್ಯ ಒಚ್ಚೊಂದು ಬಿದಾಯಿ ಬಣ್ಣ ಗಂಚಿನ ಬಡಿದಿಕ್ಕೇಂಡಿರು ಅಲೆಗ್ ಬಯಕೆಯ ಎಂಕ್ ಬಳ್ಳಿಯ ಉತ್ತರ ಗೊರ್ರ ಗೊತ್ತಿಚ್ಚಿ ಫ್ಲಾಶ್ ಬ್ಯಾಕ್ ಬುಡು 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 ಬೋಯ್ನ ಇಲ್ಲಲ್ದ ವೇಳೆಗೆಲ್ಲ ಆಯ್ತದ ಅಡೇಗೆ ತುಲೆ ಪರಿಸ್ಥಿತಿ ನಮ್ಮ ಲೆಕ್ಕ ದೇವೇರ್ದಾಯ್ತು ಅನ್ಬರ ಬಂದುಲೆ ದುಮ್ಮುಣಾಣಿ ಎನ್ಮ ಪ್ಲೇಟ್ ಕೆರೆಂಗದ ಪೋಡಿ ತಿಂದದು ಮಣದಾಣಿ ಬಂಜಿ ಎರ್ಕಂಡ ವಾ ಜನ್ಮೋಡು ಬರ್ತದಪ್ಪ ಬಂಜಿ ನಾಳೆ ಕಾಣಲಾಗಿ ನಮ್ಮನೆ ಬಂಜಿ ಇಜ್ಜಿ ದೇವರೇ ದೇವರದಲ್ಲ ಪಂಪುಡು ಗಾಳಿ ಮಾಡಲಿ ಕೆರೆಂಗದ ಪೋಡಿ ತಿನ್ನಾಗ ಜಾಗ್ರತೆ ದೇವರು ಏಪಲ ಭಂಗ ಕೊರ್ಪುಣ ಪಾಪ ಭೀತಿ ಪಾಪದ ಕೆಲಸ ಮಲ್ಪಂಡ ಮಾತ್ರ ಪೋಡಿಪು ದೈವ ಪ್ರೀತಿ ದೇವರನ ಪ್ರೀತಿಡು ನಂಬುಲ ಪೋಡ್ತು ನಂಬೊಡ್ಚಿ ಪೋಡ್ತು ನಕಲಿಗೆ ದೇವರ ತಿಗಿದಿಜರು ಸಂಘ ನೀತಿ ಎಂಕಲ್ ಮಾತೆಲ್ಲ ಒಂಜೇ ಪಣ್ಪುಣ ನೀತಿ ಇದ್ರೆ ನೀನು ಮಾನವ ಜಾತಿ ಇಲ್ಲದ್ರೆ ಹುಚ್ಚು ಕೋತಿ 18 ಲಕ್ಷ ಕೋಟಿ ಜೀವರಾಶಿಲೆಗೆ ದೇವರ ಒಂಜೇ ಸಾಕೋರ್ನೆ ತುಲೆ ಸಂತಾನೋತ್ಪತ್ತಿ ಮಾತ್ರ ನಾಳೆ ವಿಷಯಗಳ ಮಲ್ಪಡೆ ಆಹಾರ ನಿದ್ರೆ ಭಯ ಮೈಥುನ ತುಲೆ ಬೋಡಲ್ಲ ಬೇತೆ ವಿಷಯಗಳ ಮಲ್ಪೋಣ ಆಹಾರ ದಿಕ್ಕಿದಿಂದ ಒಬ್ಬೆ ವಾಡ್ಬಾ ಅಟ್ಯಾಕ್ ಮಲ್ಪುವ ನಿದ್ರೆಗೆ ತೊಂದರೆ ಅಂಡ ಒಬ್ಬೆ ವಾಡ್ಬಾ ಪೋಡಿಗೆ ಅಂಡ ಬೊಬ್ಬೆ ಪಾಡ್ಬಾ ಸಂತಾನೋತ್ಪತ್ತಿಗೆ ತೊಂದರೆ ಅಂಡ ಬೊಬ್ಬೆ ಪಾಡ್ಬಾ ಐಕೆ ನರಮಾಣಿಗೆ ರಡ್ಡು ಸಾಕೋರಿ ದೇವೇರು ಸಂತಾನೋತ್ಪತ್ತಿ ದೊಡ್ಡ ಸಂಸ್ಕಾರ ಕಲ್ತಂದ ಮಾತ್ರ ಈ ನರಮಾಣಿ ಇಜ್ಜಿನ ನಿಕ್ಕಲ ಇಕ್ಕಲ ವ್ಯತ್ಯಾಸ ಅವಾಗ ಸಂಸ್ಕಾರ ಕಲ್ಪಾವಣೆ ಓಳು ಸಾಲೆಡ ಇಲ್ಲಲ್ಲ ಎಂಚ ಸುರುಮಲ್ ಪೋಲಿ ಐಕೆ ದಯಮಲ್ತದ ಬಣ್ಣೇನು ನಮ್ಮ ತುಳುನಾಡದ ಜೋಕ್ಲೆಗಿನಿ ಆಟಿ ಕೂಟದ ದಿನ ಆಟಿ ಕೂಟದ ದಿನದವರ ಈ ಆಟಿ ಎಂಚ ಇತ್ತಲು ದುಂಬುದ ಕಾಲೋಡು ಏತು ಬಂಗ ಇತ್ತಲು ವಾ ರೀತಿದ ಜೀವನ ನಮ್ಮ ನಕಲು ನಡಪು ನಡಪಡೋದಿತ್ತೇರಿ ಇಂಚಿತನ ಪೂರ ಒಂಜಿ ನಮ್ಮ ಜೋಕ್ಲೆಗ ಸಾಹಿತ್ಯದ ಮೂಲಕ ಪರಿಚಯ ಮಲ್ಪುಣಂಚಿನ ಒಂಜಿ ಬೇಲೆ ನಮ್ಮ ಮಲ್ಪುರು ಐಕೆ ಕಲಿತುಕೊಳ್ಳುವುದಕ್ಕಾಗಿ ಮನೆಯಲ್ಲಿರುವುದನ್ನು ಕಳೆದುಕೊಳ್ಳುವುದಕ್ಕಾಗಿ ಉಪಯೋಗಿಸಬೇಕು. ಇನ್ನು ಪೂರೆಕ್ಲ ಕಾರಣ ಮನೋಮಾಲಿನ್ಯ ಈ ಜೋಕುಲ್ದ ಕೇಂದ್ಲೆಗೆ ಅಗ್ಲೆಗೆ ನಮ್ಮ ಸಾಲೆಡ್ ಒಂಜೇ ಕಲ್ಪ ಇಲ್ಲ ಎಂಜಿನ ಜಲಮಾಲಿನ್ಯ ಎಂದರೇನು? ಜಲಮಾಲಿನ್ಯ ಅಂದರೆ ತೋಡಿನಲ್ಲಿ ನಾಯಿ ತೊಳೆಯುವುದು, ಮತ್ತೆ ಪೆತ್ತ ತೊಳೆಯುವುದು, ಮತ್ತೆ ಪೊಡಿ ಮಕ್ಕಳ ಬಟ್ಟೆ ತೊಳೆಯುವುದು, ಮತ್ತೆ ವಾಯುಮಾಲಿನ್ಯ. ವಾಯುಮಾಲಿನ್ಯ ಪೆಳತ್ತರಿ, ಬಟಾಟೆ, ಬಟಾಣಿ, ಕೆರೆಂಗಿ. ಮನೋಮಾಲಿನ್ಯ ಭಾರಿ ಡೇಂಜರ ಒಂದುಂಡಿನಿ. ಓಡೆ ಮುಟ್ಟ ಎತ್ತನ ಪರಿಸ್ಥಿತಿ ತುಲೆ ದಿನಾಲ ಟಿವಿ ತೂವಂದುಲ್ಲ ನಮ್ಮ ಪಬ್ಜಿ ಗೊಬ್ಬುನಗ ಗೊಬ್ಬಡಿಸಿ ಮಗ ನಮ್ಮೇರ್ ನೆರಿಯರು ಅಮ್ಮೇರೆ ಗುಂಡು ಬಾಡ್ರೆ ಪೋಯೆ ಅಪ್ಪೆ ಅಡ್ಡ ಬತ್ತೇರು ಅಪ್ಪೆಗೆ ಗುಂಡು ಬಾಡಿ. ಇಂದು ಪೂರ ಉದಾಹರಣೆ ಮುರಣೊಂಜಿ ಇಲ್ಲಾಲು ಫಸ್ಟ್ ಪಿ.ಯು.ಸಿದ ಒಂಜಿ ಪೊಣ್ಣು ನೈನ್ತ್ದ ಒಂಜಿ ಪೊಣ್ಣು ಆಯ್ನಂಚಿನ ಘಟನೆ ಪಡೊಂದುಲ್ಲೆ ಬಂದುಲೆ ಫಸ್ಟ್ ಪಿ.ಯು.ಸಿದ ಪೊಣ್ಣು ಕೆಬಿಕ್ ದಿಕ್ಕಾದು ನೆಟ್ ಫೇಸ್ಬುಕ್ ಚಾಟ್ ಮಲ್ತೊಂದುಲ್ಲಾಲು ನೈನ್ತ್ದ ಒಂಜಿ ಪೊಣ್ಣು ವಾಟ್ಸ್ಆಪ್ ಚಾಟ್ ಮಲ್ತಿದ್ದ ಕೆಬಿಕ್ ದಿಕ್ಕಾದು ಮಗೆ ಬತ್ತೆ 5:30 ಗಂಟೆಗೆ ಚೀಲದಕ್ಕಿ ಬ್ಯಾಟ್ ಬತ್ತೊಂದು ಗೊಬ್ಬರ ಪೋಯಿ 7:30 ಗಂಟೆಗೆ ಗೊಬ್ಬದು ಬತ್ತದ ಬ್ಯಾಟನ್ ತಿರ್ತದ ಏ ಅಮ್ಮ ಒಳ್ಳೆರಿಗೆ ಅಮ್ಮ ಇಜ್ಜಾರ ಅಮ್ಮ ಇಜ್ಜಾರ ಅಂತ ಕೆಬಿಡ್ದು ದೆತ್ತು ತೂನಾಗ ಅಮ್ಮ ಒಳ್ಳೇರು ಅಮ್ಮ ಟಾಯ್ಲೆಟ್ಗೆ ಮೂಜಾರೆ 4 ಗಂಟೆದ ಹೊರತುಗು ಪೋದು ಬೂರ್ನಾರು ಅವಳೇ ಉಳ್ಳೇರು ಪೋದು ತೂನಾಗ ಜೀವ ಪೋತುಂಡು ಟಾಯ್ಲೆಟ್ ಹಿಡಿದು ಪುನಃ ಬಿದಾಯಿ ಬತ್ತುಂಡು ಏತ್ ಸರ್ತಿ ಆ ಅಪ್ಪೆಲ್ ಎತ್ತಿಪ್ಪೇರ ಓ ಜೋಕುಲೆ ಇಂಕ ತಿಗಲಬೇನೆ ಒಂದುಂಡು ಬಲೆ ಓ ಜೋಕುಲೆ ಎಣ್ಣಮೂಳು ತರದಿರಿಕದು ಬೂರ್ದೆ ಒಂಜಿ ಚಮಚ ನೀರಾಂಡ್ಲ ಎನ್ನ ಬಾಯಿಗೆ ಬುಡ್ಲೆ ಎಂದು ಏತು ಸರ್ತಿ ಅಪ್ಪೆ ಬೊಬ್ಬೆ ಪಾಡ್ದಿಪ್ಪೇರು ಆಂಡ ನಂಗೆ ಕೆಬಿಕ್ ದಿಕ್ಕಾದು ನಮ್ಮ 9 ತಿಂಗಳು ಹೊತ್ತು ಒಂದು ದಿನ ಹೆತ್ತು ಬಾಯಿಗೆ ತುತ್ತು ಕೆನ್ನೆಗೆ ಮುತ್ತು ಕೊರ್ದು ಸಾಂಕಡಂಚಿನ ಜೋಕುಲೆ ಒಂಜಿ ಚಮಚ ನೀರು ಬುಡಿಯರ ನಂಕಿನಿ ತಂತ್ರಜ್ಞಾನದವರ ಅವ ತಿಕ್ಕೊಂದಿಜ್ಜೇರನಾಂಡ ದೇವರ ದಾತೆ ಅನ್ಪರ ಬರೀ ನಡತೊಂದು ಬೋಣಗ ಬಾರಿ ಶೋಕದ ಕುಕ್ಕುದ ತೋಟ ತೋಜಿದೆ ಕುಕ್ಕು ನೇಲೊಂದುಂಡು ತೋತಾಪುರ ತೂವಿನ ಕಣ್ಣು ತಿನಿಯರ ಪೂಜಿ ಕಣ್ಣುಗೆ ಮನಸ್ಸಿಗೆ ಕಡಪುಂಡು ತಿಂದ ಕಾರ್ಲೆ ತುಂಬೋಣು ಅಡಿ ಕಾರ್ಗೆ ಕೊಯ್ಯರ ಪುಂಡ ಕಾರ್ ಬೋದು ಉಂಟು ಐತ ಮೇಲೆ ಅವು ಹ್ಯಾಂಡ್ ಲಾಕ್ ಬಾಡ್ದು ಉಂಟು ಈ ಕೈ ಮೇಲೆಲ್ಲ ಮಿತ್ತು ಬೋದು ಕುಕ್ಕುನು ಕೊಯ್ಯಿಂದು ಬಾಯಿದ ಕೈತಡೆ ಬಣ್ಣಗ ಬಾಯಿ ರೆಡಿ ಕೂಲಿ ಐನು ತುಚ್ಚಿಂಡು ನಾಲಾಯಿ ರುಚಿ ತುಂಡು ಬಂಜಿದಲ್ಲ ಕಡಪುಂಡು ಆ ತನಕ ಕುಕ್ಕುದ ತೋಟದ ಯಜಮಾನಿ ಮತ್ತೆ ಬೆರಿಕ್ ರಡ್ಡು ಬಿಡಿ ಈ ಬೆರಿ ಬಣ್ಪುಣಿಗೆ ಯಾಂದಾಯ್ತ ಅಂತ ಸಂಗತಿ ಹೊತ್ತಿ ಇಂಕ ಪ್ರತಿಯೊಂದಿಲ್ಲ ಅಪರಾಧಿಲ ತೇರ್ಲ ಒವ್ವೇ ರುಚಿಲ ಸಂಗತಿಲ ಗೊತ್ತಿದ್ಯಾ ಅದನ್ನ ಬೇರಿ ಪೆಟ್ಟದಿಂದು ಕಾರಲ್ಲಿ ತಂದುಕೊಂಡು ಅಂಡ ಒಂಜಿ ತೆರಿಯೋ ನೋಡಿ ಏರಂದು ಎಂಜಿನ ಬಂಡ ಬೆರಿಕೆ ಪೆಟ್ಟು ಬೂರ್ನಗ ನೀರು ಬತ್ತನೆ ಒಯ್ಟು ಬಂಡ ಸುರೂತ ಅಪರಾಧಿ ಕನ್ನಡಿ ನಮ್ಮ ಮಲ್ತನ ಕೆಲವು ಸರ್ತಿ ನಂಕತ್ತನ ನಮ್ಮ ಜೋಕ್ಲೆಗೆ ತಿಕ್ಕುಣಿ ಐಕ್ಯ ಸಂಸ್ಕೃತಿ ಸಂಸ್ಕಾರ ಬಣ್ಪುಣಂಚಿನ ಒಂತೆ ಬೋಡು ಐಕ ಆಜಿ ವರ್ಷ ಮುಟ್ಟ ಇಂಗ್ಲಿಗೆ ದಾಲ ಮಂಡೆ ಬಜೆ ಐಕ ಬಂಡೇರು ಮೂಜಿ ಮೂಜರ ವರ್ಷ ಸಾಲೆಡು ಸೇರ್ಸಾಲೆ ಬೋಡನ್ನಾಡ ಅಂಡ ಒತ್ತಡ ಪಾಡೋಡಿಸಿ ಜೋಕ್ಲೆಗೆ ಕಲ್ಪುಣಾತ್ ಕಲ್ಪಾಡು ಆಜಿ ವರ್ಷ ಮುಟ್ಟ ಕಲ್ಪುಣಾತ್ ಕಲ್ಪಾಡು ಬೋರಿ ಇಂದು ಗಾಡಿ ಸ್ಪೀಡ್ ಬೋರ್ಡ್ ಬಂಡ್ಪುಣ ಕಾರಣ ಇತ್ತಂಡ ಬಂಡಿಗೆ ಹಾಕೊಡ್ಚಿ ಬೋರಿಗೆ ಹಾಕ್ಲೆ ದಾಯೇ ಬಂಡಿ ಬಾಳೆದ ಶರೀರ ಐಕ ಹಾಕದು ಹಾಕದು ಒತ್ತಡ ಕುರಿತು ಕಲ್ಪ ಹೊಡ್ಚಿ ಬೋರಿ ಬಂಡ ಮನಸ್ಸನ್ನು ಬದಲಾವಣೆ ಅಲ್ಪಲೆ ಒಂಜಿ ಪೊಂಜೋಗು ಸಮಸ್ಯೆ ಶುರು ಅಂಡಿ ಯಾನೀತು ಪಣ್ಣೆ ಹಿಡ್ದು ಪೊಂಜೋ ಸಮಸ್ಯೆ ಅರೇದಾಯ್ತ ಸಮಸ್ಯೆ ಹಾ 4 ವರ್ಷದ ಆಣುಬಾಲೆ ಕೊಂಬೆರಳು ಏಪಲ ಬಾಯಿಗೆ 24 ಗಂಟೆ ಬಾಯಿಡೆ ಇಪ್ಪುಂಡು ಕೊಂಬೆರಳು ಬೇರೆ ಬಾರಿ ಮಲ್ತ ಪಂಡು ಬೋತೆರತ್ತ ಆಯ್ತ ಗಂಟು ರಡ್ಡು ಬುಂಡ ಬಾಳೆ ತನ್ನತೆಗೆ ಬಾಯಿಗೆ ಬಾಯಿಗೆ ಬಿರಳು ಬಾಡ್ನ ಉಂತಾವ್ ಜಾಂಡಿ ಏನ್ ಬಂಡೆ ಆತಪುರ ದಾಯ ಬಂದವರಡಮ್ಮ ಒಂಜಿ ಲೂಸದ ಚಟಿ ಬಾಡ್ದು ಬಿಡ್ಲೆ ಲೂಸದ ಚಡ್ಡಿ ಬಾಡ್ದು ಬಿಟ್ಟಿಯರು ನನ್ನ ಬಾಯಿಗೆ ಬಿರಳು ಓಡೆ ಬಾಡ್ನು ಎಂದು ಪತ್ತೊಂದಿದ್ರು ಕೂಡ ಜೋಕ್ಲಿಗೆ ಎಲ್ಲಿ ಇಟ್ಟೆ ಜವಾಬ್ದಾರಿ ಬರೋಡ ಲೂಸದ ಚಡ್ಡಿ ಬಾಡ್ದು ಬಿಟ್ಟು ಇತ್ತ ಟೈಟು ಬಿಟ್ಟು ಬಾಡದೆ ಸಮಸ್ಯೆ ಮನಸ್ಸಿನ ಬದಲಾವಣೆ ಮಲ್ಪುಲೆ ಆಜೆಡ್ದು 14 ವರ್ಷ ಮುಟ್ಟ ಮಣ್ಣದ ಕರ ಮಲ್ತಲಕ್ಕ ಜೋಕ್ಲೇನ ಮಲ್ಲ ಮಲ್ಪುಲೆ ಮಣ್ಣದ ಕರ ಮಲ್ಪುಲಕ್ಲೇನ ತುಲೆ ಒಂಜಿ ಕೈ ಉಳಾಯ್ ಒಂಜಿ ಕೈ ಪಿದ ಹಿಡ್ದಿಂಚ ತಟ್ಟೊಂದಿಪ್ಪುಂಡು ಮೋಕೆದ ಕೈನಂತೆ ಉಳಾಯ್ದಿಲೆ ಬೊಂಗರು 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 ಒಂತ ಹಂಚಿದಿಲೆ ತಪ್ಪು ಮಲ್ಪುಣಗ ತಪ್ಪುನು ತಪ್ಪು ತಪ್ಪು ಪಂಡದು ತಟ್ಟದು ತಟ್ಟದು ಶೇಪ್ ಕೊರ್ಲೆ ಎಂಚ ಕರಕ್ ಶೇಪ್ ಬರ್ಪುಣ ನಿಕ್ಲ ಬಾಲೆಗಳ ಅಂಚನೆ ಶೇಪ್ ಕೊರ್ಲೆ ಬಂಡಿರು ಎಂಚಿತ್ತನ ಕಲ್ಪನೆದುಲಿ ನಮ್ಮ ಹಿರಿಯಕಲು ಐಕೋಸ್ಕರ ಸಾಹಿತ್ಯ ಮುಖ್ಯ ಎಂಕ್ಲ ಗೀತ ಸಾಹಿತ್ಯ ಸಂಭ್ರಮ ಕಾರಣ ಇನ್ನು ಜೋಕ್ಲೆಗೆ ಸಾಹಿತ್ಯ ಪೂರ ಉಂಡು ಈ ಕಂಬಳಿ ಪುರಿ ಉಂಡ ತಮಿಳೆ ಬೋಪುನ ಕಂಬಳಿ ಕಂಬಳಿ ಪುರಿ ಅವರೇನ ಕಾರ್ಗೆ ಬರ್ತಾನೆ ಬಾರಿ ಸ್ವರಚಿತ ಕವನೋಡು ಪೂರ ಬಾರಿ ಹುಷಾರೈ ಅಯೇ ಸುರು ಬಲ್ತಿ ಕಂಬೊಳಿ ಪುರಿ ಎನ್ನ ಬಲತ ಕಾರಿಗೆ ಬರ್ತುಂಡು. ಕಂಬೊಳಿ ಪುರಿ ಎನ್ನ ಬಲತ ಕಾರಿಗೆ ಬರ್ತುಂಡು. ಬರ್ತುನ ಕಂಬಳಿ ಪುರಿ ಮಿತ್ತು ಮಿತ್ತು ಪರಪುಂಡು. ಬರ್ತುನ ಕಂಬಳಿ ಪುರಿ ಮಿತ್ತು ಮಿತ್ತು ಪರಪುಂಡು. ಪರತಿನ ಜಾಗೆಡೆ ಚರ್ಮ ಕಿರ್ಂಬುಂಡು. ಪರತಿನ ಜಾಗೆಡೆ ಚರ್ಮ ಕಿರ್ಂಬುಂಡು. ಕಂಬಳಿ ಪುರಿ ಕಿರ್ಮುಂಡೆ ಅಮ್ಮ, ಕಂಬಳಿ ಪುರಿ ಕಿರ್ಮುಂಡೆ ಅಮ್ಮ, ಎಂಕ್ ಗೊತ್ತೇ ಇಜ್ಜಾಂಡಮ್ಮ.